ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಇನಿ ಗುಳಿಗನ ಎಣ್ಣೆ ಪುಲ್ಯ ಕೊರ್ಪಿನ ನಿಕಲ್ ತೂತಾರ ತೂತು ಜರಡ ತೂಲೆ ಎಣ್ಣೆ ಪುಲ್ಯ ಕೊರ್ಪಿನ ಒಂಜಿ ವಿಡಿಯೋನ ಮಲ್ತೊಂದುಲ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಏರು ವಿಜಯ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಒಂದು ಬೆಳುವಾಯಿ ಮಹಾಮಾಯಿ ದೇವಸ್ಥಾನಡು ಒಂಜಿ ಆಯಿನಂಚಿನ ಗುಳಿಗನ ಕೋಲದ ಪನ್ನಗ ಎಣ್ಣೆ ಪುಲ್ಯ ಕೊರ್ಪಿನ ಮಾತ್ರ ದೆತ್ತದೇನು ಕೋಲ ಆನಟ್ಟ ಉಂತುದುಚ್ಚಿ ದಾಯ ಪನ್ನಗ ಕೋಲ ಮಾತ ಹೆಚ್ಚು ಜನಕ್ಕಲು ಪಂಡ ಮಸ್ತ್ ಪೊರ್ತುಲ ಹಾಪುಂಡು ಬೊಕ್ಕ ಜನಕ್ಕಲು ಮಾತ ಹೆಚ್ಚೊಂದು ಮಲ್ಪ ಜರತೆ ಐಕ್ಕೋಸ್ಕರ ಎಣ್ಣೆ ಪುಲ್ಯ ಕೊರ್ಪಿನ ಮಾತ್ರ ದೇಯ್ದೆ ತೂಲೆ Bedra ಸರ್ವೇರಲ್ಲ ಸ್ವಾಮಿರಪ್ಪನ ಸ್ವಾಮಿರಪ್ಪನ ಗುಂತನದರ ಹೊರತಕಾರಿಕ ಮಂದರಭೋಗ ಹಿರಿಯಾಕ್ರಮದ ಸರ್ವಸಕ್ತ ಆಧಾರದ ಒಟ್ಟಿಲಾದ ಕನೆಕ್ಷನ್ ಆಗದೆ ಈಗಾಗ ಬಂದಿದೆ ದೈವರಾಜ ಬಲಿಗೆ
ಎಡತ್ತಲ ಬದರಾಡು ಬಲತ್ತಲ ಬದರಾಡು 24 ಲಕ್ಷ ಜೋಕುಳು ಒರೇ ಮಗನ ಜ್ಞಾನ ಸಂಕೇತ ಅಲೆ ಜೀವ ನೋಡುತ್ತಾನೆ ಒರೇ ಮಗನ ಜೀವ ಸಂಕೇತ ಅಲ್ಲಾದಿರೆ ಅವನ ಪುತ್ರನೋಯೇ ಆದರೆ ಕರ್ಸದ ಅಗಂಡ ಬಂದ ಅಂಜೇನ ಬಲವಂತೆ ನಾಗಂತೇನಾ ಆತರಗಳು ಹೊಡ್ಕೊಂಡ ನಮಗೆ ಅಪ್ಪಗೆ ಬಲವಾದ ಕೊಡ್ಬೆ ಏರಿಲ್ಲ ಬೇಡಂತೆ ಹೂವಂಜಿ ದಾದಳು ಬರೋದಕ್ಕೆ ಅನ್ನಕ ಒಂಜಿ ಉಡಾರಂದು ಬರೋದಕ್ಕೆ ಅನ್ವೆ ಬಾಯಿ ಉಡಾರಂದು ಬರೋದಕ್ಕೆ ಅನ್ವೆ ಎರಡು ಬರೋದಕ್ಕೆ ಅನ್ನಕ